ಇನಿತ ಕತೆಟ್ ಕುರುಕ್ಷೇತ್ರ ಯುದ್ಧಡು ಕೃಷ್ಣನ ತಂತ್ರ ದ್ರೋಣಾಚಾರ್ಯನ ಸೋಲುಗು ಎಂಚ ಕಾರಣ ಆಪುಂಡು ಪನ್ಪುನೇನು ತೆರಿಕ. ಕುರುಕ್ಷೇತ್ರ ಯುದ್ಧದ ಕಡೆತ ದಿನುಕ್ಲೆಡ್ ಪಾಂಡವೇರು ಬೊಕ್ಕ ಕೌರವರನ ಮಾಸ್ಟರ್ ಮೈಂಡ್ ಗುರು ಆಯ್ನ ದ್ರೋಣಾಚಾರ್ಯರು ಯುದ್ಧ ಭೂಮಿಡ್ ತನ್ನ ಸಾಹಸನು ತೋಜ ಒಂದಿತ್ತರು. ಆರು ಕಲ್ಲೊಟ್ಟು ಇಪ್ಪುನ ಮುಟ್ಟ ಪಾಂಡವರಿಗೆ ಗೆಲ್ಪುನ ಸಾಧಿ ಸುಲಭಡು ಇಜ್ಜಂಡು ಅಂಚಾದು ಅರಿನು ಸೋಪಾಯರೆ ಕೃಷ್ಣದೇವೇರು ಒಂಜಿ ತಂತ್ರದ ಉಪಾಯ ಮಲ್ತರು. ದ್ರೋಣನ ಒಂಜೇ ವೀಕ್ ಪಾಯಿಂಟ್ ಪಂಡ ಅರಿನ ಮಗೆ ಅಶ್ವತ್ಥಾಮನ ಮಿತ್ ಜೀವರ್ದ ಜಾಸ್ತಿ ಮೋಕ ಇಪ್ಪುನವು ಪಂದು ಕೃಷ್ಣದೇವೇರೆ ಗೊತ್ತಿತ್ತನು. ಐಕಾದ್ ಕೃಷ್ಣದೇವೇರು ಭೀಮನ ಕೈತಲ್ ಬತ್ತದು ಅಶ್ವತ್ಥಾಮ ಪನ್ಪಿನ ಪುದರ್ ಇತ್ತಿನ ಆನೆನು ಕೆರಿಯರೆ ಪನ್ಪೇರು. ಕೂಡ್ಲೆ ಅಶ್ವತ್ಥಾಮ ಪುದರ್ದ ಆನೆನು ಕೆರಿನ ಭೀಮೆ ಜೋರ್ಡು ಬೊಪ್ಪೆ ಪಾಡ್ದು ಪನ್ಪೇರು. ಅಶ್ವತ್ಥಾಮ ಸೈತ್ ಪೋಯೇ ಪಂಡದು. ದ್ರೋಣಾಚಾರ್ಯಗ್ ಈ ವಿಷಯ ಕೇಂಡದು ಹೊರಗ್ ಅಕಲ್ ಪಾರುಂಡು ಅಂಡ ಅರಿಗ್ ತನ್ನ ಮಗೆ ಸೈತೆ ಪಂದು ನಂಬೆರೆ ಸಾಧ್ಯ ಆಯ್ಜಿ. ಈ ಪುರ್ತುಡು ಪಾಂಡವರ್ ನೆಟ್ ಪ್ರಾಮಾಣಿಕತೆಗೆ ಪುದರು ಪಡೆತಿನ ಯುಧಿಷ್ಠಿರಲ್ಲ ಅಶ್ವತ್ಥಾಮ ಸೈತೆ ಪಂದು ಪಂಡೇರು ಅಂಚಾದು ಅರಿನ ಪಾತ್ರನು ಪ್ರತಿವರಿಲ್ಲ ನಂಬಿಯರು. ಸತ್ಯ ದಾದಾ ಪಂಡದು ತೆರಿಯರೆ ಪೋಂಡ ಯುಧಿಷ್ಠಿರೆಲ್ಲ ಕೃಷ್ಣದೇವೇರು ಅಶ್ವತ್ಥಾಮ ಆನೆ ಅತ್ ಮಗೆ ಸೈತೆ ಪನ್ಲೆ ಪಂದು ಪನಿಯರೆ ಒತ್ತಾಯ ಮಲ್ತೇರು. ಸುಳ್ಳು ಪನಿಯರೆ ತೆರಿಯಂದಿನ ಯುಧಿಷ್ಠಿರೇರು ಅಶ್ವತ್ಥಾಮ ಪನ್ನಗನೆ ಕೃಷ್ಣದೇವೇರು ತನ್ನ ಶಂಕನು ಜೋರುಡು ಊದಿಯರು. ಆನೆ ಪನ್ಪಿನ ಸ್ವರ ಕೇನಂದಿಲಕ ಮಲ್ತೇರು. ತನ್ನ ಮೋಕೆದ ಮಗೆ ನಿಜವಾದಲ ಸೈತೆ ಪಂದು ನಂಬುದು ದುಕ್ಕುಡು ತನ್ನ ಶಸ್ತ್ರಾಸ್ತ್ರುಲೆನು ದೀದ್ ಅಡ್ಡಬೂಡ್ದು ಬುಲ್ಪೆರೆ ಪತ್ತಿಯರು. ಆ ದುರ್ಬಲ ಕ್ಷಣನು ತೂವೊಂದಿತ್ತಿನ ಪಾಂಡವ ಸೈನ್ಯುಲೆನ ಕಮಾಂಡರ್ ದೃಷ್ಟದ್ಯುಮ್ನ ಅವಕಾಶನು ಪತೊಂದು ದ್ರೋಣನ್ ಕಿರಿಯರು. ಪೆಟ್ಟದ ಕಲಟು ದ್ರೋಣರನ ಪೋಡಿಗೆ ಪುಟ್ಟವನಂಚಿತ್ತಿನ ಆಳ್ವಿಕೆನು ಕೃಷ್ಣದೇವೇರು ಮುಗಿಪಾಯರು. ಕೃಷ್ಣನ ಈ ಯುದ್ಧ ತಂತ್ರದ ಕ್ರಮೋ ಪಾಂಡವರನ ಪರವಾದ ಕೆಲಸ ಮಲ್ತಂಡು. ಬುದ್ಧಿವಂತಿಕೆ ಪನ್ಪಿನವು ಏತ್ ಮಲ್ಲ ಭಯಾನಕ ವಿರೋಧಿನೆಲ್ಲ ಪೋಡಿಪಾದ ನೀರು ಪರ್ಪೌಂಡು ಪನ್ಪುನೆಕ್ ಈ ಕತೆ ಸಾಕ್ಷಿ ಆಪುಂಡು. ಸೊಲ್ಮೆಲು